V4 ನ್ಯೂಸ್ದ ಊರೂರ್ದವರು ಕಾರ್ಯಕ್ರಮಕ್ಕೂ ನಿಕಲೆನ ಮಾತ ಎದುಕೊಂದುಲ್ಲೆ ಸೊಲ್ಮೆ ಸಣ್ಣ ಒಂದು ಪಂಪಿನಿದಾದ ಎಂಕಲ್ನ ಪೆರ್ಮೆ ಕುರಿಯಿನ ಪ್ರಧಾನಿಯಾದುಪ್ಪುನ ನರೇಂದ್ರ ಮೋದಿಯಾರ್ 5 ದೇಶ ಸುತ್ತುದು ಊರುಗು ಬೈದೇರು. ಆಂಡ ದೇಶದಲೆಯೇ ಉಪ್ಪುನ ಒಂಜಿ ಮಣಿಪುರ ಅನ್ಪಿನ ಬೆಳಗ್ಗೆ ಪೋತು ಜೆರು ಪಂಡುದು ಮಾತಗಲ್ಲ ಬೇತೆ ಬೇತೆ ರೀತಿಡಾರೇನು ಕೇಳೊಂದುಲ್ಲೇರು. ಅಲ್ಲು ಮಾತ ಪೋಯರು ಮೂಲುದಾಯ ಪೋತು ಜರಂದು ಕೇಳೊಂದುಲ್ಲೇರು. ಅವು ಎಂಚಿನ ಆದಿತ್ತಂಡಲ ಕೂಡ ಮಣಿಪುರದ ಅರಸು ಬಬ್ರು ವಾಹನ್ ತೂಯನ ಅಮ್ಮೆ I ಜವಾಣೆ ಅವ ಮಟ್ಟಲ ಬತ್ತಿತ್ತು ಜಗೆ. ಅಂಚನೆ ಮೇರ್ಲ ಮಣಿಪುರ ಪೋವಡು ಪೋಡುಂದಾಂಡ ಅಲ್ಪದ ಜೋಕುಲು ಜವಣೆರೆ ಆವಡು ತೋಜುಡು. ಅವು ಎಂಚಿನೇ ಆವಡು ಮಣಿಪುರ ಪಂಪಿನ ಎಂಕಲ ಊರುಡ್ಲ ಉಂಡು. ಉದ್ಯಾವರ ತುದ ಬದಿಟ್ ಒಂಜಿ ಮಣಿಪುರ ಉಂಡು. ಮಣಿಪುರ ಪಂಡ ದಾದಾದುಪ್ಪು ಸಾಮಾನ್ಯ ಎಂಕಲೆ ಮಣಿಕುಲು ಗೊತ್ತಿತ್ತಿನವೇ. ಮಣಿಮಾರು ನಗಲಿತ್ತೆರ ಅಲ್ಪ ನಿಗಲು ಕೇಂದ್ರಗಳ ಉಪ್ಪರೆಗಳ ಇಯ್ಯವು. ಆಂಡ ಮುಲ್ಪ ಸಾಮಾನ್ಯವಾದ ಆ ರೀತಿದ ಊರುದಪ್ಪುದನ್ನು ಮಣ್ಣುಡೆ ಬರ್ಪ ಮಣ್ಣುಡೆ ಇಂಚ ಬರ್ಪ ಪನ್ಪಿನೈಕ್ ಮಲ್ಲ ಉದಾಹರಣೆ ಮಣಿಪಾಲ. ಅವು ದುಂಬುದ ಕಾಲರು ಮಣ್ಣ ಪಳ್ಳ ಅಲ್ಲೊಂಜಿ ಮಣ್ಣದ ಮಲ್ಲ ಪಳ್ಳ ಇತ್ತನ ಅಲ್ಪದ ಮಣ್ಣು ಬೇತೆ ಬೇತೆ ಕರ ಬಿಸಲೆ ಮಾತ ಮಲ್ತೊಂದಿತ್ತೆರ್. ಅಂಚಾದವು ಮಣ್ಣ ಪಳ್ಳ ಮಣ್ಣ ಪಳ್ಳ ಇತ್ತೆಲ್ಲ ಉಂಡಲ್ಪ ಅಂತ ಎಲ್ಲೇ ಆತನ ಅಂತ ದಿಂಗದೇರು ಮಾತ ಅಂಚಿಂಚಿಡು. ಆ ಗುಡ್ಡೆದಾತನ ಮಣ್ಣ ಪಳ್ಳ ಊರದ ಮಿತ್ತಿತ್ತಿನ ಗುಡ್ಡೆ ಮಲ್ಲ ಪ್ಯಾಂಟ ಆದ ಬುಲೆದುಂಡು. ಅಲ್ಪ ಪಣವು ಅಂಚಿಂಚಿ ಪರಪೆರೆ ಸುತ್ತಿ ಬತ್ತಿ ಕುಳ್ಳೆ ಮಣ್ಣ ಪಳ್ಳ ಪೋದವು ಮಣಿಪಾಲ ಮಣಿಪಾಲ ಅಣ್ಣನು. ಅಂಚನೆ ಮಣ್ಣದ ವಿಷಯಡು ಬೇತೆ ಬೇತೆ ಊರುಡು ಬರ್ಪ ಮೂಲೆ ಎಂಕಲು ಉತ್ತುದ ಮಣ್ಣ ಗುಡ್ಡೆಡು. ಮಣ್ಣದ ಗುಡ್ಡೆ ಐತೆ ಓಲಪ್ಪ ಉಂಡು ಪೂರ ಗುಡ್ಡೆ ಗರ್ತದು ದಕ್ಕದ ಅಂಚಿಂಚಿ ದಕ್ಕದೇರು. ಅಂಚಾದ ಮಣ್ಣು ಮಾತ್ರ ಕಾರ್ದಡಿ ಒಂತೆ ಉಂಡು. ಅವಲ ಮಾತಗಲೆ ಕಾರ್ದಡಿ ಇಜ್ಜಿ ದಾಯ ಪಂಡ ಮಾತ ಕಡೆ ಇಟ್ಲ ಕಟ್ಟೋಣಲ ಆತ ಕಟ್ಟೋಣದ ಅಡಿಟ್ಟು ಮಣ್ಣು ಉಂಡೆ ಶಿವಾಯಿ ಮಣ್ಣ ಗುಡ್ಡೆ ಪುದರಿತ್ತನ್ಲ ಎಂಕಲ್ನ ಅಡಿಟ್ಟು ಮಣ್ಣಿಜ್ಜಿ. ಇಂಚಿನ ಸ್ಥಿತಿಡೆ ಎಂಕಲು ತೂವನ ಬೇತೆ ಬೇತೆ ರೀತಿ ಹಿಡಿತ ಕೆತ್ತಿ ಕಲ್ಲು ಅಲ್ಲಿ ಕೆತ್ತದಿನಿ ಕಲ್ಲು ಆಂಡ ಆಯ್ತ ಸುತ್ತಪ್ಪನ ಮಣ್ಣಲ್ಲಿ ಪಣ್ಣನ್ನು ಬೂರ್ವೆ ತೊಲೈತೆ ನಿನ್ನ ಮಂಡೆಗೆ ಬೂರ್ವೆ ಪಣಂದುಲ್ಲ. ಇಂಚೆ ಮಣ್ಣಲು ಮಕ್ಕರ್ ಮಲ್ಪನಂಚಿನ ಈ ಕಾಲುಡು ಮಣ್ಣದ ವಾಸನೆ ಎಂಕಲೆಗೆ ಬರೋಡು. ಆಂಡ ಎಂಕಲ ಊರುಡು ಮಣ್ಣು ವಾಸನೆ ಮಣ್ಣದ ವಾಸನೆಗಳು ಮಸ್ತ್ ಕಡಿಮೆ. ಆಗಲಿಗೆ ಮಂಗಳೂರು ಜಿಲ್ಲೆ ಅವಡಿಗೆ ಮ್ಯಾಂಗಳೂರು ಊರ ಅವಡಿಗೆ ಇಂಚೆ ಮತ್ತು ಬೇತೆ ಬೇತೆ ಪಣೊಂದು ತಿರ್ಗೊಂದು they ಪಣ್ಣದ ಮಣ್ಣದ ವಾಸನೆ ಇಜ್ಜಿ. ಜನಕ್ಕುಲೆಗ್ ಮಣ್ಣದ ವಾಸನೆ ಬೋಡಾಯಿನ ಭಾರಿ ಮುಖ್ಯ. ಆಡ ಮಸ್ತ್ ಜನಕ್ಕುಲೆಗ್ ಅವು ಮುಖ್ಯ ಅತ್ತು. ಪಣವುದ ವಾಸನೆ ಬೇಗ ಬರೋಡು. ಪಣವುದ ವಾಸನೆ ಬೇಗ ಬರೋಡು ಪಂಡನ ಮೂಲು ಓದುದು ಸೀದಾ ಅಮೆರಿಕಗೂ ಬಲ್ಪೊಡು. ಅವೆಂತೂ ಇನ್ನ ಟ್ರಂಪ್ ಪಂಡೆದಾದ ಮಲ್ದೆ ಬರೋಡ್ಚಿ ಎರಡ ಮಲ್ಲ ಕೋಲುಂಡು ಪಂಡದು ಅಲ್ಪ ಕಾತೊಂದು ಉತ್ತೊಂದೆ. ಅಂಚಾದ ಅಕಲಿತೆ ಇಂಗ್ಲೆಂಡಿಗ ಜರ್ಮನಿಗ ಬೇತೆ ಬೇತೆ ಕಡೆಗೆ ಪೋವೊಂದುಲ್ಲೇರು. ಈ ಕೆತ್ತಿ ಕಲ್ಲು ಕಲ್ಲು ಕೆತ್ತುನ ಒಂಜಿ ಬಾರಿ ಮಲ್ಲ ಒಂಜಿ ವಿದ್ಯೆ ಅವು. ದುಂಬುದ ಕಾಲಡು ಕೆತ್ತಿ ಕಲ್ಲು ಒಂಜಿ ಆತು ಮಸ್ತ್ ಕಡೆಟ್ ಕಲ್ಲು ಕೆತ್ತದಿರು. ಕಲ್ಲು ಕೆತ್ತದಿನೈಟ್ ಏತೋ ಕಡೆಟ್ ಕಲ್ಪಣೆ ಕೆದುಕುಲಾತ. ಆ ಕಲ್ಪನೆ ಕೆದುಕುಲು ಕೆಲವು ಸರ್ತಿ ಕೆಲವು ಜನಕುಲ್ನ ಪ್ರಾಣನ ಮುರ್ಕದ ದಿಂಗದ ಬಿಡುಪ್ಪ. ಅಂಚಾದ ಏತೋ ಜನ ಕಲ್ಪನೆಗೆ ಬೂರ್ದು ಸೈದರು. ಕುಡ್ಲದಲ್ಲ ಎಲ್ಲ ಒಂಜಿ ಕಲ್ಪನೆ ಉಂಡು. ಆ ಕಲ್ಪನೆ ಪಂಪಿನವು ದುಂಬುದ ಕಾಲಡು ಕಲ್ಲು ಕೆತ್ತದು ದೇದಿನ ಕೆದುಕುಲನ ಜಾಗ. ಈತ ಕಲ್ಪನೆ ಕೆತ್ತೆರೆಗಲ ಸರಿಯಾದ ನಿಗಲು ಪರವಾನಿಗೆ ತಂದೆ ಕಂಡದು ಕಂಡದ ಕಲ್ಲು ಕೊಣಪರು ಪಂಡದು ಐಕ್ ಕಲ್ಲು ಕೆತ್ತರೆ ತಡೆಪಾಡ್ದಿನ ಐಕ್ಲ ಕಟ್ಟಣದ ಕೆಲಸದಾಗ ಮತ್ತೆ ಎಂಕಲೆ ಬ್ಯಾಲೆ ಅಜ್ಜಿ ಪಂಡದು ಮುರಡೊಂದುಲ್ಲೆರು. ಇಂಚ ಬೇತೆ ಬೇತೆ ಸಮಸ್ಯೆಲೆ ಎಂಕಲ ಸುತ್ತ ಉಪ್ಪನಗ ಕಲ್ಲು ಬಕ ಮಣ್ಣಲು ಎಂಕಲ ಜೀವರಾಶಿಗಾವಡು ಎಂಕಲೆಗಾವಡು ಮೂಲಾಧಾರವಾದಿತ್ತಿನವು. ಐತ ಮೆಕ್ಕಲೆ ಎಂಕ್ ಎಂಕಲಿತೆ ಕಾಂಕ್ರೀಟ್ ಕಟ್ಟದು ಉಂತದ ಈತ ಮಾತ ಇತ್ತನಲ್ಲ ಮಣ್ಣದ ಅಂತ ಎಂಕಲು ಉಪ್ಪೆರೆ ಸಾಧ್ಯ ಇಜ್ಜಿ. ದಾಯಗಪ್ಪ ಕಾರಣ ಉಂಡು. ಎಂಕಲು ತಿನ್ನೋಡ್ದ ಅರಿ ಬಾರು ಗೋಧಿ ಕಡ್ಲೆ ಗಿಡ್ಲೆ ಏನ ಬುಲೆವಡ್ದ ಮಣ್ಣುಡೇ ಬುಲೆವಡು. ಕಾಂಕ್ರೀಟೆಡ್ ಬುಲೆವರೆಗೆ ಆಪುಜಿ. ಅಂಚಾದ ಏತ ಕಾಂಕ್ರೀಟ್ ಎಂಕಲು ಪಾಂಡಲ ಕೂಡ ಮಣ್ಣದಡೆಗೆ ಪೋಡೆ ಆಪುಡು ಪಣಂದು ಇನಿತ ಊರೂರುದ ಕಾರ್ಯಕ್ರಮಗೂ. ಕಡೆ ಪಂಡಂದು ನಿಕ್ಕಲೆಗ್ ಮಾತ ಒಂಜಿ ಸೊಲ್ಮೆ ಸನ್ನೊಂದು ತೂವೊಂದು ಪ್ಲೇ ವಿ ಫೋರ್ ನ್ಯೂಸ್ ಬೊಕ ಎಂಕಲ ಯೂಟ್ಯೂಬ್ ಚಾನಲ್ ಮಾತ ಸದಸ್ಯರಾಗಲೆ ಪಂಡರ್ ಮಲ್ತೊಂದುಲ್ಲೆ ಕುಡೊಂಜಿ ಮಲ್ಲ ಸೊಲ್ಮೆ.